ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನ್ನಿ ಫ್ರೈಡೇ 22 ಡಿಸೆಂಬರ್ ಎಂಕ್ಲೆಗ್ ರಡ್ ಗಮ್ಮತ್ ಎನ್ನ ಮಮ್ಮಿನ 50th ಬರ್ಡೇ ಬೊಕ್ಕ ಎಂಕಲ್ನ ವೆಡ್ಡಿಂಗ್ ಆನಿವರ್ಸರಿ ಇಲ್ಲ 7th ವೆಡ್ಡಿಂಗ್ ಆನಿವರ್ಸರಿ ಅಂಚ ನಮ್ಮ ಇನ್ನಿ ಒಂಜಿ ಲಂಚ್ ಪ್ಲಾನ್ ಆತುಂಡು ಅದ್ಲಿಯಡ್ ಒಂಜಿ ಪ್ಲೇಸ್ ಉಂಡು ರೆಸ್ಟೋರೆಂಟ್ ಉಂಡು ಅಲ್ಪ ಅಂಚ ನಮ್ಮನ ಜ್ಞಾನೇಶ್ ಅನ್ನೆ ಪಿಕ್ ಮಾಡ್ತಾರೆ ಬೈದಿರ ದಯಪಂಡ ಅಣ್ಣಗ ಡ್ಯೂಟಿ ಉಂಡಿಗೆ ಮಧ್ಯಾಹ್ನ ಮುಟ ಬೊಕ್ಕ ಸಾಗರ್ನ ಗಾಡಿ ನಮ್ಮ ಇಲ್ಲಡುಪುನ ಪೂರ ಜನಲ ಫಿಟ್ ಆಪುಜೆರ ಅಂಚ ಬೊಕ್ಕ ಏನಲ್ಲ ವಿನಿತಲ್ಲ ಜ್ಞಾನೇಶ್ ಅನ್ನ ಪಿಕ್ ಮಾಡ್ತಾರೆ ಅಂಚೆನೆ ಹೋಟೆಲ್ ಅಂತೆ ಬಲೂನ್ಸ್ ಪಾಡ್ಗ ಬಂದ ಅಂಚ ಎಂಕಲ್ ಪೋಂದುಲ್ಲ ಆಯೋರಿ ಪುಂಡಿ ಬೈ ಪೋನೆ ಬೇರೆ ಪುಂಡಿ ಬೈ ಪವನು ಬೊಕ್ಕದ ಅನ್ಪುನ್ ಅತ್ತೆ ಜ್ಞಾನೇಶ್ ಅನ್ನ ಬೋಡೆಲ್ಲ ಬತ್ತು ಚೆಪ್ಪುನಾಗ ಎಂಕ್ಲು 2 ಗಂಟೆ ಆತಂಡ ದಯಪಂಡ ಗುರುವಣ್ಣನ ಅವ್ಲ ಸೆಲೆಬ್ರೇಟ್ ಮಲ್ತಾ ಬರ್ಡೇ ಬೊಕ್ಕ ಆನಿವರ್ಸರಿ ಅಕ್ಕಲ್ನ ಸರ್ಪ್ರೈಸ್ ಕೇಕ್ ಪೂರೈತ ನಂಚೆ ಇಲ್ಲಡ್ಲ ಅಮ್ಮಗ ಆರ್ಡರ್ ಮಂತಿದ್ದ ಕೇಕ್ ಈತ ದಿನ ಎಂಚ ಪೋಪುಂಡು ನಾನು ಅದು ಓಡು ಅಂಚನೆ ಎಂಕೆನ್ನ ಫ್ರೆಂಡ್ ಸಿಂಪಲ್ ಅದು ಶೋಕ್ ಮಲ್ತದ ಮೆಹಂದಿ ಪಾಡ್ದಲ್ಲ ಒಂಜೆ ಕೈಕ್ ಪಾಡ್ರ ಇನ್ನಿ ದಯಪಂಡ ಟೈಮ್ ಇಚ್ಚಂಡ ಅಂಚ ಪೋಯ್ತು ಕನ ಅವಲ್ದಾದ ಉಂಡು ಅದು ಗೊತ್ತಿಚ್ಚಿ ನಾ ಫೋಟೋ ಶೂಟ್ ಒಂದುಂಡು ಎಂಗ್ಲ ರೆಸ್ಟೋರೆಂಟ್ ರೀಚ್ ಆಯಾ ಏನ ವಾಟ್ ಸೇ ಎಗೇನ್ ಎಲ್ಲೆ ಮಂಚುನ 8th ಬರ್ಡೇ ಬಟ್ ದಾಲ ಮಂತೊಂದಿಜ್ಜೆ ಅಕ್ಕ ಬಾರಿ ಪೊರ್ಲಾತೇರ್ ದಿಯ ತುಲ ಪೊರ್ಲಾತೇನ್ ಅಕ್ಕ ಫ್ಲವರ್ ಕಂದೇರ್ ತೋಜೆಲ್ಲ ಅರ್ಲಕ್ಕನೆ ಪೊರ್ಲುಂಡು ಒಂದು ಶಂಚೆ ಬ್ಯೂಟಿ ಕ್ವೀನ್ ಸೊಲ್ಲೇರ್ ಒರ್ತಿ ದೆಂಗದು ಕುಲ್ದೇರ್ ಅಂದ ಎಂಗಲ್ಲ ಬ್ಯೂಟಿ ಕ್ವೀನ್ ಉಲ್ಲೇರು ಅವೆಂಚ ಗೊತ್ತ Thank you so much.
Happy birthday to you. Happy birthday to you. Happy birthday, happy birthday, happy birthday to you. ನೆಟ್ ಬಿಸಿ ಇಲ್ಲ ಕೇಕ್ ತಿನ್ಪಿನಿ ಕುಲ್ಲು ಸಾಗರ್ನ ಫೇವ್ರೇಟ್ ಮೊಗಲ್ ಪಿದಾಯ್ ಕುಲ್ದು ಅನಸ್ ಮಂತಂದಲ್ಲೇ ಏನ ಫುಲ್ ತಿಂದಿರುತ್ತೆ ಈತೆಗೆ मोलोड़ती कम इत्तल मादिरा ಏನ ಉಲ್ಲ ಇಲ್ಲ ಇರುವಂತ ಜನ ಗುರುವಣ್ಣುಂಜಿ ಏನ ತಿನ್ಪಿನಿ ಎಕ್ಕಡದಿಂದ ಸಾ ಗುರುವಣ್ಣನ ಏನ ತಿನ್ಪಿನಿಂದ ಈ ಜೌಕೊಲ್ಡ ಆಯ್ತು ಮೇರ್ ತುಲೆಯ ಒನಸಾದ ಗಟ್ಟಿ ಒನಸಾದ ಭಜನೆಗೆ ಹೆಣ್ಣು ಗಮ್ಮತ್ ಆತನ ಗೊಬ್ಬರ ಇದಾಯ್ತು
ಮೂಲು ರೆಸ್ಟೋರೆಂಟ್ ಡಕ್ಕಲ್ಲ ಬರ್ಡೇ ಸೆಲೆಬ್ರೇಟ್ ಮಂತಿನೇಕ ಇಂದು ಏನ ಪ್ಲಾಂಟ್ ಲ ಕೊರ್ಪೇರ ಅಂಚ ಅಮ್ಮ ಗೋ ಚೂಸ್ ಮನ್ಪೇರ ಓಲಾ ಇರೆ ಗೋವಾ ಥ್ಯಾಂಕ್ ಯು ಇರ್ನ ಇವಾಗ ಅಪ್ಪುಂಡು ಎಂಕಲ್ ನಾ ವನಸ್ಪುರ ಅದು ಪಿದೈ ಬರೋಂದುಲ್ಲ ಎನ್ನ ಇವಾಗ ಅಪ್ಪುಂದು ಎತ್ತಿಲೆ ನಮ್ಮ ವನಸ್ ಮತ್ತು ಅದು ಪಿದಾಡಿಯ ವನಸ್ದಾದ 4 ಗಂಟೆ ಅಂಡ್ ಆಲ್ರೆಡಿ ಮಸ್ತ್ ಲೇಟ್ ಅಂಡ್ ಅಂಚೆ ಪೂರ ವಾಟರ್ ಗಾರ್ಡನ್ ಸಿಟಿ ಏನ ಪ್ರೋಗ್ರಾಮ್ ಉಂಡು ಪಂಡ ಮುರಣಿದ ನ್ಯಾಷನಲ್ ಡೇದ ಫಂಕ್ಷನ್ಸ್ ಪೂರ ಏನ ಪೋಸ್ಟ್ಪೋನ್ ಮಂತಿತ್ತೇರು ಅಂಚ ಪೂರ ಇನಿ ಉಂಡು ಅಂಚ ಅಡೆ ಪೋಂದುಲ್ಲ ಬಟ್ ಬ್ಲಾಕ್ ಉಪ್ಪುನ ಚಾನ್ಸಸ್ಲ ಉಂಡು ಪಿದ್ದಾಡ್ದು ಪೋಂದುಲ್ಲ ಅಮ್ಮ ಗಮ್ಮತ್ತಂಡ ಅಮ್ಮ ಹ್ಯಾಪಿ ಅಂಡ್ ಎಂಕಲ್ಲ ಹ್ಯಾಪಿ ಅಮ್ಮನ ಬರ್ಡೇ ಗಮ್ಮತ್ತು ಯಾನ್ ಸಾಗರ್ ಅಮ್ಮ ಮಾತ್ರ ಅಲ್ಲ ಸಾಯಿ ಅಣ್ಣನ ಗಾಡಿ ಉಲ್ಲೆ ಪೂರ ಶಫಲ್ ಅದುಲ್ಲೆ ರೈನ್ ಗಾಡಿ ಉಂಡು ಅಂಚ ಪೂರ ಅಂಚಿಂಚೆ ಉಲ್ಲೇರ ಅಂಚ ಪೋಯ್ ಸಾಗರ್ ಗಮ್ಮತ್ತಂಡ ಅಂಚ ಎಂಕಲ್ ಆ್ಯನಿವರ್ಸರಿ ಇಲ್ಲ ಅಮ್ಮನ ಬರ್ಡೇ ಇಲ್ಲ ಅಡ್ಡಲ್ಲ ಗಮ್ಮತ್ತು ಟಿಕೆಟ್ ಪ್ರೈಸ್ ಅದೇ ಟಿಕೆಟ್ ಪ್ರೈಸ್ ಒಂದು ಮರ್ಸಿಡೀಸ್ 1 ಲಕ್ಷ ಪಲ್ಲೆ ಟಿಕೆಟ್ ಪ್ರೈಸ್ ಅದೇ ಎಡೆ ಪ್ರೈಸ್ ಟೋಟಲ್ ಅಂಚನಾ ವೋಚರ್ 500 bills one ticket cost so this 3 place total 2 bills okay our tour guide for today ಅಂಕಲ್ ಒಂದೇಟು ಕುಲ್ಲೇರ ಕ್ಯೂಟ್ ಉಲ್ಲ ಪೂರ ಆಣ ಮಸ್ತ್ ಕ್ಯೂ ಉಂಡು ಪೂರ ಧೈರ್ಯವಂತೇರ ಆಂಟಿ ಉಲ್ಲೇರ ಅಕ್ಕ ಉಲ್ಲೇರ ಪುನೀತ್ ಅನ್ನ ಮೊಕ್ಕಲ್ 2 ಜನ ವಂಚು ರೆಡಿ ಐಟ್ ಪೋಯರ ವಂಚ್ ಐಟ್ರ ಪೋಯರ್ ರೆಡಿ ಹಾ ವಂಶನ ಬರ್ಡೇಲ ಎಲ್ಲ ಗಮ್ಮತ್ ಕೋಲ್ಡ್ ಆತುಂಡ ನನ್ನ ಗಾಳಿಗೆ ಜೋರ್ ಕೋಲ್ಡ್ ಚರ್ಬಿಗ್ಲಿ ಸರಿ ನತುನೆ ಫಸ್ಟ್ಗೆ ಅಕ್ಕ ವಂಚು ವಂಚು ಹಾಯ್ 4 ಜನ ತುಂಬಿದ್ದೇವೆ
ಓಡಿ ಪೌರ್ಚಿದೆ ಕುದುರೆ ಅಮ್ಮಮ್ಮ ಓ ದೇವರ ಬರ್ಚಿ ಬರ್ಚಿ ಉಂಟು ಓ ದೇವರ ಇಡೀ ಬ್ಯಾನಿಂದ ದೇವರೇ ಈಗ ಕಣ್ಣು ಚಕ್ಕು ಮೊಬೈಲ್ ಚಕ್ಕು ಇಲ್ಲ ಹೆಂಗ್ ತಪ್ಪು ಕಟ್ಟಂತ ಮೊಬೈಲ್ ತಿರ್ತು ಮಾತಾಡೆ ನಾನು ತಪ್ಪು ಕಟ್ಟ ದೇವರೇ ಸ್ಕ್ರೂ ಪ್ರಲು ಸುಚ್ಚ പോയിട്ട് പോയി എന്നിട്ട് ആ സായിക്ക് എന്നിട്ട് പോടിക്കുക ദിയ പോയിട്ട് പോയി ആ ദിയാക്ക് എന്നിട്ട് Okay. No. Oh, let's see. Oh, one day. Hi. Hi. Sai nice. ತಿರುಗಲೆ ಡ್ರೈವ್ ಮನ್ಪುಲೆ ಓ ಐ ಒಂಜಿಲೆಜ್ಜ ಶೇ ಅಕ್ಕ ಮೆಲ್ಲ ನಮ್ಮ ಆಂಡ್ ನಮ್ಮ ಪಿದೈ ಪೋಂದುಲ್ಲ ಇತ್ತ ಜೋಕ್ಲೆ ಗೇರೆಗ್ಲ ಬರ್ರೆ ಮನಸ್ಸಿಜ್ಜಿ ಪಿದೈ ಎಂಕಲ್ ಬನ್ನಾಗ ಒಂತೆ ಗಾಡಿ ಇತ್ತಿನ ತೂಲೆಗಿತ್ತ ಫುಲ್ ಆತನ ಪಾರ್ಕಿಂಗ್ ಫುಲ್ ಪುಂಡ ಫುಲ್